ಒಂದು ಮಿಕ್ಸ್ ಮಾತಲ್ಲ ये कौन सा है भाई पूरा मिक्स है ಫ್ರೆಶ್ ಕುಲ್ಕಿ ಮ್ಯಾಂಗೋ ಕುಲ್ಕಿ ಆಕ್ಚುಲಿ ಹಿಂಗೆ ಮೂಲ ದುಬೈಗೆ ಬತ್ತಿಲ್ಲಕ ಫೀಲ್ ಅವನುಂಡು ಹಿಂಗೆ ಚಕ್ಕ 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 ನಾಳೆ ರೆಡ್ ರೋಲ್ ಮಾಡ್ತೀರಿ ಮೂಜಿನೇ किधर से लाइक करो भाई ಆಲ್ ದ ಬೆಸ್ಟ್. ನಮಸ್ಕಾರ ಮಾತಾಡಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ಸೊ ಇನಿ ಔಟ್ಡೋರ್ಸ್ ಗ್ರ್ಯಾಂಡ್ ವೇವ್ ಅಂತ ಪ್ಲೇಸಿಗೆ ಹೋಯ್ತು. ಕರೆಕ್ಟ್ ಆಪೋಸಿಟ್ ಗ್ಲೋಬಲ್ ಕಮರ್ಷಿಯಲ್ ಸೆಂಟರ್ದ ಆಪೋಸಿಟ್ ಇದೆ ಕಲ್ಲಾಪು. ಅಲ್ಪ ಸ್ಟ್ರೀಟ್ ವ್ಯೂ ಬಂದು ಸ್ಟ್ರೀಟ್ ವಾಕ್ ಬಂದೊಂದು ಪ್ಲೇಸ್ ಉಂಟು. ಕೆಲವು ಸ್ಟ್ರೀಟ್ ಫುಡ್ ಪೂರ ಉಂಡು ಐತ ವಿಷಯದ ಅಲ್ಲ ಗೊತ್ತುಜ್ಜಿ. ಸೊ ಇನ್ನು ಒಟ್ಟಿಗೆ ಬೋದು ಎಕ್ಸ್ಪ್ಲೋರ್ ಮಾಡ್ಬೇಕು ನಮ್ಮ ಎಂಚೊಂಡು ತೂಕ ಬೈ ಒಂದು ಗೋಲಾ ಲಸ್ಸಿ, ಪಂಜಾಬ್ ಲಸ್ಸಿ, दो काला कट्टा बेहतर फ्लेवर है भाई आपका एमपी से आपका नाम प्रकाश राजपूत. अच्छा यार ना मी से डिफरेंट रणवीर सिंह पूछ दिखाओ भाई ऐसे करो यार. अरे वाह सही है सही है इंडियन ಕಾಲಕಟ್ಟ, ಡ್ರೈ ಫ್ರೂಟ್ ಲಸ್ಸಿ, ಸ್ಟ್ರಾಬೆರಿ ಲಸ್ಸಿ, ತಿರ್ತವಾಡ ट्राई ಮಾಡ್ತಾರೆ. ಇದು ಕಾಲಾ ಕಟ್ಟ ಪುಳಿ ಪುಳಿ ಆದಿಪುಣ ಯಾರು ತೂವರ್ ತುಂಬಿಲ್ಲ ತೂಕನ ತುಂಬಿಲ್ಲ. एक मिक्स एक काला कट्टा निको में ಹೆಂಗಿಂಜಿ ನಿಕ್ಕಿದೆ ಅದು ಮೇರೆ ಆಗಿ ಅವನಿ ಪಾರ್ಟ್ನ ಸ್ಟೈಲ್ ತುಲೆ ಕಾಲಾ ಕಟ್ಟನ ಜಿಂಜ ಮಾಡೋದಿಲ್ಲ ಒಂದು ಡಿಫರೆಂಟ್ मसाला चाट मसाला डालो ಜಲ್ಜೀರಾ है. हाँ वही है. वही है ಹಿಂಗಷ್ಟಕ एक काला कट्टा आपका. ಕಾಲಘಟ್ಟ ಅದೊಂದು ಐಸ್ ಸಬಾಸ್ ನಮ್ಮ ಈ ಒಂದು ವರ್ಷದ ಕಾಲಘಟ್ಟಡೆ ಖುಷಿ ತುಲೆ ಕಾಲಘಟ್ಟ. ಹಾಂ ಏಕ್ ಮಿಕ್ಸ್ ಅಲ್ಲ ಭಾई ಒಂದು ಮಿಕ್ಸ್ ಮಾತಲ್ಲ ಒಂಜಿ ಕಾಲಘಟ್ಟ ಬದನೆ ಏ कौन सा है भाई पूरा मिक्स पूरा फ्लेवर ಹಾಂ ಪೂರ ಪಾಡುವೇರು ಪೂರ ಪಂಡ ಪೂರ ಐಟ್ ಕೆಲವು ಉಂಡು. ಕಾಲಾ ಕಟ್ಟ ಉಂಡು, ಆರೆಂಜ್ ಉಂಡು, ಮಕ್ಕ ಕೆಲವು ಬಗೆ ಬಗೆತ ಫ್ಲೇವರ್ ಉಂಡು. ಸಬಾಸ್. ಇದು ಶೋಕ ಒಂದುಂಡ ಸಾರ್ನೆಸ್ ಫ್ಲೇವರ್ ತಿಕ್ಕೊಂದುಂಡ ಓ ಸಾರ್ನೆ ಸವರ್ನೆಸ್ ದಾಲ ವರ್ಷದ ಕಾಲಘಟ್ಟಡು ನಮ್ಮ ಕಾಲಘಟ್ಟದಿಲ್ಲ. ಅಂತ ಮಾರೆ ಪ್ರಕಾಶ್ ರಾಜ್ಪೂತ್ ಮೇರೆ ಎಂಕ್ಲೆಗ್ ಒಂಜಿ ಬಾರಿ ಶೋಕುಡು ಒಂಜಿ ಎಡೆಡ್ ಗೋಲ ಮಲ್ತ್ ಕೊರಿಯರ್ ಇವರು ಫೀಲ್ ಇತ್ತನ್ ಮಿತ್ತದ ನೋಡ್ತಾ ಉಡಲ್ ದಿಂಜಿ ಸೊಲ್ ಮೇಲೆ ಮೇರೆಗೆ. भाई आपका नाम थॉमस या थॉमस कहाँ से आप असम ಒಂದು ನಮ್ಮ ಥೋಮಸ್ ಬಾಯ್ ಥೋಮಸ್ ಅನ್ನಿರು ಬೇರೆ ನಮ್ಮ ಅಸ್ಸಾಮುರ್ದು ಬೈದೇರು ಗೊಬ್ಬವರಿಗೆ ನಟ ಎಂಚ ಗೊಬ್ಬವರನ್ನು ತೂಕ ನಮ್ಮ ರೀಲ್ಸ್ ಮಾತ್ರ ತೂತ ನಮ್ಮ ಇನ್ನು ಜವಣ ಎಂಚ ಕ್ಯಾಚ್ ಬತ್ತೇನ ಪರವಣೆ ಓಕೆ ಹಾಂ ಸಾಬಾಸ್. okay this is first color take it oh no oh go on catch ಅಲೆ thank you ಎಡ್ಡ ಗೊಬ್ಬವರು ಬಾಯ್ ನಮ್ಮ ಜವಣೆ ಉಲೇಡ್ ಫುಲ್ ಕರಂಚೋದಿಲ್ಲ ಟ್ರೈ ಕಲರ್ yes fine okay yeah say thank you thank you ನೋಡ್ದು ಮಾಡೋದಿಲ್ಲ loaded ice ಲೋಡೆಡ್ ಫುಲ್ ಅದೊಂದಲ್ಲ ಮಂಗೆ ಮತ್ತ ಒಂದು ಮಂಗೆ ಹೇಳ್ತೀನಿ ಬೈ ದಕ್ಕೆ ಅಲ್ಲೇ ಟೆನ್ಷನ್ ಇದ್ದೀನಿ. wait on left or right oh ice cream ಟೋಟಲ್ ಜವಣಿ ಫುಲ್ ಕೆಟ್ಟಿದೆ. high five super taste taste yeah
Price color, please. Thank you. ಥೋಮಸ್ ಬಾಯ್ Yeah, thank you. ಥ್ಯಾಂಕ್ ಯು ಸೋ ಮಚ್ ಬೋಸ್ ಆಯ್ತು ಬಾಯ್ Thank you. Yeah. ನೆಕ್ಸ್ಟ್ ಮಡ್ಕಾ ಚಾಯ್ ಚಾಪ್ ನೆಕ್ಸ್ಟ್ ಎಗ್ ವಾಕ್ ಜ್ಯೂಸ್ ಆ್ಯಂಡ್ ಸ್ನ್ಯಾಕ್ಸ್ ಒಂದು ನಟ ಕಿಡ್ಸ್ ಏರಿಯಲ್ ಉಂಡಿ ಬಾಯ್ ಬಲೆ ಹಿಂಚಿದ ಬಲೆ ಈ ಪ್ಲೇ ಏರಿಯಾ ನಿಕ್ಲೆ ಒಂಜಿ ಕರಾವಳಿ ಉತ್ಸವದ ಫೀಲ್ ಉಂಡಿಯ ಸತ್ಯ ಬನ್ನಡ ಅದ ಫುಲ್ ಟೈಮ್ ಆನ್ ಕರಾವಳಿ ಉತ್ಸವ ಮತ್ತೆ ಸ್ಟ್ಯಾಂಡರ್ಡ್ ಅದೊಂದು ಲೈಟಿಂಗ್ ಅವು ಒಂದು ಪೂರ ಬತ್ತದ ನಿಕ್ಲಿ ಅಲ್ಪ ಕುಲ್ದು ತಿಂದ್ರಲ್ಲ ಆತೆ ಪ್ಲೇಸ್ಲು ಉಂಡು ದಿಸ್ ಇಸ್ ಕುಡ್ಲ ಬ್ರೋ ದಿಸ್ ಇಸ್ ಕುಡ್ಲ ಸಬ್ಸ್ಕ್ರೈಬ್ ಮಾಡ್ರಿ ಸಬ್ಸ್ಕ್ರೈಬ್ ಯಾನ್ ಕುಡ್ಲದೈ ನಾನು ಕುಡ್ಲದ ಮಾತಿರ್ಗಲ್ ನೆನಪಿ ಪೋರಿ ಬಯ್ಯೆ ಕಾಟನ್ ಕ್ಯಾಂಡಿ ಮತ್ತು ಬರೋದಿತ್ತು ಗಂಟೆ ಆಡ ಒಂದು ಅವು ಕಾಟನ್ ಕ್ಯಾಂಡಿ ಅವು ಉಂಡು ಆಂಡ ಮೂಲ ಮಾತ ಗೊತ್ತುಜಿ ಎಂಕೆ ಪ್ರೈಸ್ ದಲ್ಲ ಐಡಿಯಾ ಇತ್ತು ಆಗ ತಿಕ್ಕೀಜೆ ಖಾಲಿ आपका नाम दीदी मेरा नाम अंशिला अंजिला अंशिला अंचिला Yes. ನಮ್ಮ ಅಕ್ಕನ ಬದಾರ ಅಂಚಿಲ ಬಂದ ಮೇರು ಬಿಹಾರ್ Yes. ಬಿಹಾರ ಬೈದೇರು ಮೂಲ ವರ್ಕ್ ಮಾಲ್ ತಂದಲ್ಲೇರು ಯಾಪಿಕೆ Yes, this is my song. ಒಂದು ಮೇರ್ನ ಶಾಪ್ ಆಯ್ಕಿತ್ತ ಅಕ್ಕ ಮಲ್ಪೇರು ರಡ್ ನೂಡಲ್ಸ್ ರಡ್ ಶೆಜ್ವಾನ್ ಪಂತಂಡು ಬರ್ಪುಂಡು ಹೆಚ್ಚಾಪುಂಡು ತೂಕ ಮಂತ್ ಕೊರ್ಪೇರು ತೂಕ ತೂಕ All the best. ठीक है ಮೇರೆ ನಮ್ಮ ನಟ ಕುಲ್ಕಿ ಒಂಜಿ ನೆಕ್ ಬೈದ ಉಳುಕಿ ಮಾಸ್ಟರ್ ಬಂದು ಸ್ಟಾಲ್ಗೆ ಬೈದ ಈರ್ನ ಪುದಾರ್ದನಿ ಅನ್ಸರ್ ಬಂದು ಅನ್ಸರ್ ಬೈ ನಮಕ್ಕೆ ನೀ ಕುಲ್ಕಿ ಸರ್ಬತ್ ಮಸ್ತ್ ಕೊರ್ಬೇಕು ಮ್ಯಾಂಗೋ ಟಾಪ್ಗೆ ಮುಲ್ತ ನೀವು ಕುಕ್ಕು ಬಂದ ಅಟ್ಲೇಟ್ ಕುಕ್ಕು ಒಂದು 1/2 ಮ್ಯಾಂಗೋ ಬನ್ನಿ ಅಲ್ಲ 1/2 ಮೂಜಿ ಮ್ಯಾಂಗೋ ఒక ರಡ್ ಪೈನಾಪಲ್ ಬೆಚ್ಚ ಅವನೊಂದು ಸಾರಿ ಐಸ್ ಐಸ್ ಅವನುಂಡು ಅವಲೆ ನಮ್ಮ ಆಮೇತ ರೆಡಿ ಅಣ್ಣ ಅಂತ ಮತ್ತೆ ಸೊ ನಮ್ಮ ಏ ಕೌನ್ ಸಾ ವಾಲಾ ದೀದಿ ಚಿಕನ್ ವಾಲಾ ಎಂಗ್ಲನ ಚಿಕನ್ ಹಾಫ್ ರೆಡಿ ಆತಂಡು ಅವಳ ಅಕ್ಕ ಮಲ್ತಂದುಲ್ಲೇರು ಥ್ಯಾಂಕ್ಸ್ ದೀದಿ ನಮ್ಮದು ಅಲ್ಲಿ ಅನ್ಸರ್ ಬೈ ಫುಲ್ ಆರ್ನ ಟೆಕ್ನಿಕ್ಸ್ ಮಾತು ಹಂಚಿಂಚಿ ಹೊಸದಲ್ಲೇರು ಫ್ರೆಶ್ ಕುಲ್ಕಿ ಮ್ಯಾಂಗೋ ಕುಲ್ಕಿ ಕಾರಣವರ ಕರ್ತಪ್ ಮಾತ ಉಂಟು ಕೆಲವು ಬೆಚ್ಚ ಬೆಚ್ಚ ಕೋಲ್ಡ್ ಮೈದು ಕೊರಿಯರು ಕುಲ್ಕಿ ಕುಕ್ಕುಗು ಮುಂಚಿ ಐಸ್ ಡಿಫ್ರೆಂಟ್ ಫೀಲ್ ಪುಳಿ ಅದು ಫುಲ್ ಪೆಣ ಅದು ಟಾಪ್ ಉಂಡು ಸಾರಿ ಬಲ ಇಂಪೀರಿಯಲ್ ಚೈನಾ ಉದ್ದ ನೂಡಲ್ಸ್ apa namanya depan kunci? Oh, ಅತಿ ಗೌತು ಬಾಯ್ ಆ್ಯಕ್ಚುಲಿ ಹೆಂಗಿತ್ತೆ ದುಬೈ ಇಂಚ ರೀಲ್ಸ್ ತೂದಿಪ್ಪ ಆ್ಯಕ್ಚುಲಿ ಹೆಂಗೆ ಮೂಲ ದುಬೈಗೆ ಬತ್ತಿಲಕ್ಕ ಫೀಲ್ ಅವನುಂಡು ಹೆಂಗೆ ತೆಲ್ಪುಡೆ ಅಂದ ಒಂಜಿ ಹೈ ಪಾಸಿಬಿಲಿಟಿ ದುಬೈಡ್ ಬತ್ತಿಲಕ್ಕ ಅವನುಂಡು ಇತ್ತೆಂಕಲು ನಮ್ಮ ಕೊಯ್ದ ಲೈವ್ ರೋಲ್ ಐಸ್ ಕ್ರೀಮ್ ಬೈದ ಮೂಲೆ ಕಲ್ಲಾಪುಡು ಎಂಟ್ರಿಡ್ ಉಂಡು ಸ್ಟಾರ್ಟಿಂಗ್ ಡೇ ಬತ್ತುಂಡ ತೂಲೆ ನಮ್ಮ ಆಲ್ಮೋಸ್ಟ್ ಈ ಇದರದಕ್ಕಲು ವಿಡಿಯೋ ಮಾಡ್ಕೊಂಡು ಬರೋ ತೂತ ಆಂಡ ಫುಡ್ಲಾಡ್ ಫಸ್ಟ್ ಟೈಮ್ ಟ್ರೈ ಮಾಡಿ ಕೋರಟ್ ಲೆಕ್ಕ ಪಾಡು ಇರ್ತದೆ ಕೋರಟ್ ಲೆಕ್ಕ ಪಾಡು ಇಂಚ ಗೀರು ಇರ್ತದೆ ಗೀರು ಫುಲ್ ಗೀರ್ ನಂಜಿ ಪೆಟ್ಟೆ ಬೇತೆ ಒಂದು ನಮ್ಮ ಎಂಕಲು ಒಂದು ಮಾಡ್ತೀನಿ ಓರಿಯೋ ಗ್ಯಾಂಗ್ಸ್ಟರ್ಸ್ ಫುಲ್ ಚೂರು ಡಿಫ್ರೆಂಟ್ ಉಪ್ಪು ಇನ್ನು ಮುಟ್ಟ ಟ್ರೈ ಮಾಡಿದ್ವಿ ಚೆಂಚ ಹಾಕೊಂಡು ತೂಕ ಚಕ್ಕ ಅಂತ ಕಟ್ ಮಾಡ್ಕೊಂಡ ಸೀನೆ ಬೇರೆ
ಒಂದು ಲೈವ್ ಅಪ್ಪಗೆ ಮಿಲ್ಕ್ ಅವು ಪ್ರಪಾಡ್ದು ಶುಗರ್ ಸಿರಪ್ ಕಾರದೇನೇನಾ ಮತ್ತು ಶುಗರ್ ಸಿರಪ್ ಹೌದಾ ಅದು ವೆನಿಲಾನೇ ಹೌದಾ ಅದೇ ಅವು ಐಸ್ ಕ್ರೀಮ್ ಕಾಂಟೆಂಟ್ ಪೇರ್ ಗೊತ್ತಿಲ್ಲ ಬೆಚ್ಚ ನಮ್ಮ ಕೋರೊಟ್ಟಿ ನಿಂಚೆ ಮಲ್ಪ ಲಾಸ್ಟ್ ಒಂದು ಕೋರೊಟ್ಟಿ ಕರೆಕ್ಟ್ ಆದಂಗೆ ಕಟ್ ಮಾಡ್ತದೆ ದೀಪ ಲಾಸ್ಟ್ ಆಂಡೆ ರಡ್ ರೋಲ್ ಮಾಡ್ತಾರೆ ಮೂಜಿನೇ ಓ ರೋಲ್ ರೋಲ್ ಮಾಡ್ತದೆ ಈ ನೆಟ್ಟೆ ಪಾಡ್ದು ಕೊಡ್ತೇವೆ ನಾಳೆ ಐನು ಸೊ ಫೈನಲ್ ಅದು ಐಸ್ ಕ್ರೀಮ್ ಆಂಡಿಕ್ಕು ಐಸ್ ಕ್ರೀಮ್ ರೋಲ್ भाई आपका नाम रॉबिन कहाँ से हो आप मुंबई हाँ मुंबई में किधर से अरे यहाँ गोरेगा हो या नमाम ರಾಬಿನ್ ಬಾಯ್ यूपी हाँ ओके ಶುಕ್ರಿಯಾ ರಾಬಿನ್ ಬಾಯ್ ಬಾರಿ ಶೋ ಕೂಡ ಒಂಜಿ ಎಂಕ್ಲೆಗ್ ಐಸ್ ಕ್ರೀಮ್ ಅದು ಕೊಡ್ತೇವೆ ರೋಲ್ ಐಸ್ ಕ್ರೀಮ್ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ನಿಕುಲ್ಲ ಬರಲಿ ರಾಬಿನ್ ಬಾಯ್ ಇಂಚೆ ನಂಜಿ ಮೋಕೆಡ್ ಐಸ್ ಕ್ರೀಮ್ ಅದು ಕೊರ್ಪೇರು ನಿಕ್ಲೆಗ್ಲ ಎಂಚ ಆತು ನಂಜಿ ಟೇಸ್ಟ್ ತೂಕ ಅಡೆಗೆ ಕನಿಷ್ಕ ಹೇಳಿ दे ಬಾರಿ ಸೂಪರ್ ಅಂಡಿ ಸಾಯ್ಕೊಂಡಿ तो नेक ओरियो बिस्किट ಕೂಡ ಚಮಚ ಕೊಡ್ತಾರೆ ಸೊ ಈಗ ಮಿಲ್ಕ್ ಮಾತ್ರ ಮಾಡ್ತಾರೆ ಒಂಜಿ ಲಾಸ್ಟ್ ಚಾಕ್ಲೇಟ್ ಸಿರಪ್ ಸೋಲ್ ಮೇಲೆ ಓರಿಯೋ ಬಿಸ್ಕಿಟ್ ನೀನು ಅದನ್ನು ಓರಿಯೋ ಫ್ಲೇವರ್ ಮಾಡ್ತೀನಿ ಓರಿಯೋ ಗ್ಯಾಂಗ್ಸ್ಟರ್ಸ್ ಸೊ ನಮ್ಮ ಪಿರೋಡು ಶೋಕ್ ಮಲ್ತು ಕೊಡ್ತೇವೆ ಐಸ್ ಕ್ರೀಮು ನಿಕುಲ್ಲ ಬಲೆ ಇಡೆ ಕಲ್ಲಾಪುಗು ಪೂರ ಬಲೆ ಆಯ್ನ ಜನ ಎತ್ತೊಂದ ಬಲೆ ಲೈಕ್ ಕರ ಬಾಯ್ ಬರೋಂದ ಬರೋದುಂಡು ಹಾಂ ಎಂಕುಲಿ ಸ್ವಲ್ಪ ಕಲ್ಲಾಪು ಬರ್ತದೆ ಮುಂತ ಗ್ರ್ಯಾಂಡ್ ಬೇ ಅದ ಒಂದು ಗ್ರ್ಯಾಂಡ್ ಬೇ ಔಟ್ಡೋರ್ಸ್ ಗ್ರ್ಯಾಂಡ್ ಬೇ ಗ್ರ್ಯಾಂಡ್ ಬೇಗ್ ಬರ್ತದೆ ಅಂತ ಮುಂತೊಪ್ಪುನ ಶಾಪ್ಸ್ ಆವಡು ಮುಂತೊಪ್ಪುನ ಐಟಮ್ಸ್ ಆವಡು ಮತ್ತ ಎಂಕುಲು ತಿಂದಿಲ್ಲ ಸರ್ಫ್ ಮತ್ತೆ ತೋಜ ಫುಲ್ಲು ಆಲ್ ಓವರ್ ದಾದಾಪುರ ಉಂಡು ನೆಟ್ಟೆ ಸ್ಪೆಷಾಲಿಟಿ ಅವಾರ್ಡ್ ಪೂರ ರಿವ್ಯೂ ಟಾಪ್ 5 out of 5 ಕೊಡೋದು ಇದು ಮಸ್ತ್ ಜನಕ್ಕೊಂದು ಗೊತ್ತಿದ್ದ ಇಂಚ ಉಂಡು ಆಜು ವರ್ಷ ಮತ್ತು ನಮ್ಮ ಇದ ಮುಟ್ಟದ ಈಗಿನ ಬೆಸ್ಟ್ ವಿಡಿಯೋ ಬೆಸ್ಟ್ ವಿಡಿಯೋ ಬಂದ ನಂಗೆ ಕೊಂಚ ಕುಡ್ಲೆಲ್ಲ ಉಳ್ಳಾಯಿ ಎಂಗ್ಲೆ ಕೊಂಚ ದುಬೈಗೆ ಬತ್ತಿನ ಫೀಲ್ ಉಂಡು ಅದಾದ ಐಸ್ ಕ್ರೀಮ್ ಯಾಕಂದ್ರೆ ಗೊಬ್ಬತ್ತಿನ ಟರ್ಕಿಶ್ ಐಸ್ ಕ್ರೀಮ್ ಟರ್ಕಿಶ್ ಐಸ್ ಕ್ರೀಮ್ ಪೂರ ನಮ್ಮ ಮೂಲು ಕುಡ್ಲಾಟ್ ನಿಕ್ಲೆ ತುಗಾಡಿ ಹೆಂಗು ತುಕ್ಲೆ ಬಲ್ಲಿ ಹತ್ತು ನಮ್ಮ ಈತ ತಿನ್ಕೊ ನಂಗೆ ನಾರ್ತ್ ಇಂಡಿಯಾದ ಸೌತ್ ಇಂಡಿಯಾ ಮುಟ್ಟ ಓ ಸ್ಪೆಷಲ್ ಐಟಮ್ಸ್ ಪತ್ತಿನ ಸೌತ್ ಚೈನಾಗ್ಲ ಬೋತೀರು ಚೈನಾ ಟರ್ಕಿ ಟರ್ಕಿಶ್ ಬೋತೀರು ಮಾತಾಡ್ತಾರೆ ಸ್ವಲ್ಪ ಬ್ಯಾಕ್ ಸ್ಟೇಜ್ ಈವೆಂಟ್ ಲಾಪನ್ಗೆ ನನ್ನ ನೆಕ್ಸ್ಟ್ ಮಂತ್ ಫುಡ್ ಫೆಸ್ಟಿವಲ್ ಉಂಡು ಐದು ಸೆಲೆಬ್ರಿಟಿ ವಿಸಿಟ್ ಉಂಡು ಸೊ ಒಂದೊಂದು ಇದಾದ ಬಂತು ನಂಜಿ ಮಿನಿ ದುಬೈ ಪಾಪ್ಕಾರ್ನ್ ತಿಂದು ಬಾದೆ ಸೊ ಪನ್ಕಿಂಗ್ ಆದ ಬಂದ ಈ ವಿಡಿಯೋ ನೆಕ್ಸ್ಟ್ ಸೋಲ್ ಮೇಲು ಈ ವಿಡಿಯೋ ತೂಯಿನಾಗ ಸೋಲ್ ಮೇಲು ನಿತ್ತಲ್ಲ ಬಲೆ ಎಂಜಾಯ್ ಮಲ್ಪಲೆ ಫ್ಯಾಮಿಲಿ ದೊಟ್ಟು ಬಲೆ ನೈಟ್ ಆಸಮ್ ಪ್ಲೇಸ್ ಫ್ರೆಂಡ್ಸ್ ನೊಟ್ಟಿಗೂ ಫ್ಯಾಮಿಲಿ ದೊಟ್ಟಿಗೂ ತಿರ್ಕಲೆ ಒಡೆ ಹೋದು ಮಂಡಲ ಹೋಗ್ಬಿಡು ಇಡೇ ಹೊತ್ತು ಜಾಲಿ ಒಂದು ಫುಲ್ ಅಲ್ಲ ಕಲ್ಲಾಪು ಆಪೋಸಿಟ್ ರೋಡ್ ದ ಸೈಡ್ ಗ್ಲೋಬಲ್ ಮಾರ್ಕೆಟ್ ಕರೆಕ್ಟ್ ಆಪೋಸಿಟ್ ಉಂಟು ಸೊ ಬಟ್ ವಿಸಿಟ್ ಮಾಡ್ತೀವಿ ಸೊ ಏನಕ್ಕೆ ಈ ವಿಡಿಯೋ ಎಂಡ್ ಹೆಣ್ಮಕ್ಳು ಸೈನಿಂಗ್ ಆಫ್ ಫ್ರಮ್ USA. Bye guys, subscribe please. ಅಣ್ಣ ಒಂಜಿ ಅಡ್ವಾಂಟೇಜ್ ದಾದ ಬಂದ ಇಂದು ಇಜ್ಜಿ ಪಾರ್ಕಿಂಗಿಗೆ ತೊಂದರೆ ಇಜ್ಜಿ ಪಾರ್ಕಿಂಗ್ ಜಾಗ ಉಂಟು ಫೀಸ್ ಇಜ್ಜಿ ಪಾರ್ಕಿಂಗ್ ತೊಂದರೆ ಇಜ್ಜಿ ಎಂಟ್ರೆನ್ಸ್ ಫೀಸ್ ಇಜ್ಜಿ ಐತ ಕಿರಿಕಿರಿ ಇಜ್ಜಿ ಎದುರೊಂದು ತುಲಿ Awesome taste. Awesome taste, awesome content, awesome people's la pura endally mata. ಫುಡ್ ಫೆಸ್ಟಿವಲ್ ಸ್ಟಾರ್ಟ್ ಆರೊಂದಿಗೆ ಸೊ ವೆರೈಟಿ ಫುಡ್ ಐಟಮ್ಸ್ ಅವ್ರ ನಿಕ್ಲಿ ಪೂರ ನನ್ನ ಕೆಲವು ಸ್ಟಾಲ್ಸ್ ಪೂರ ಅಲ್ಪ ಎಂಟಿ ಉಂಡು ನಾನ ಹೈ ಲೆವೆಲ್ ಚೂರು ಕಂಟೆಂಟ್ ಬರೋದು ಉಂಟು ಐಕೊಂದು ಸಬ್ಸ್ಕ್ರೈಬ್ ಆವಡಿತ್ತೆ ಮಲ್ಲ ಸ್ಕ್ರೀನ್ ಪಾಡ್ದಿರ್ತಲೆ ಕುಡ್ಲಾ ಕೊಲೋಸಮಂದು ಐಟ್ ಆ್ಯಕ್ಚುಲಿ ಅಂತ ಡಾರ್ಕ್ ಆನಾಗ ಅಲ್ಪ ವಿಡಿಯೋ ಫುಟೇಜ್ ಅಥವಾ ಮೂವಿ ಸಮಥಿಂಗ್ ದಾನ ಪಾಡ್ವೇರು ಸೊ ಮುಲ್ಪ ಈವೆಂಟ್ ಲಾಪುಂಡನ ಸೆಲೆಬ್ರಿಟಿನ ಕ್ಲೆಂಪ್ರಲ್ಲಿ ಎತ್ತದು ಲೋಕಲ್ ಸೆಲೆಬ್ರಿಟಿನ ಕ್ಲೆಂಪ್ರಲ್ಲಿ ಎತ್ತದು ಮುಲ್ಪ ಹೊಸ ಈವೆಂಟ್ ಮಲ್ಪೇರು ಮೇನ್ ವಿಷಯ ಪಂಡ ಮುಲ್ಪ ಪಾರ್ಕಿಂಗ್ ಫೀ ಇಜ್ಜಿ ಬೊಕ್ಕ ಎಂಟ್ರಿ ಫೀ ಇಜ್ಜಿ ಒಂಜಿ ವೀಕೆಂಡ್ ಬರ್ತಾರೆ ಮಾತ್ರ ಚಾಪತ್ತೊಂದು ತಿರ್ಗೊಲಿ ಅತ್ತಕ್ಕೆ ದಾಲೆಜ್ಜಿನೆಲ್ಲ ತಿರ್ಗೊಲಿ ಬತ್ತದು ಒಂಜಿ ಖಾಲಿ ಚಾಪತ್ತ ಒಂದು ಮುಲ್ತು ಹಿಡಿ ಒಂದು ತಿರ್ಗುದು ಬೋಲಿ ದಾಪಂಡ ಖಾಲಿ ಬರ್ಪುಂಡ ಕೊಂಚ ಚಾಂಡಲ್ಲ ಪಡೆದು ಪೋಯ ಬರ್ತಿನಕ ಅತ್ತು ಒಂಚೂರು ಇಲ್ಲಾಡ್ ಬರೋ ರಾಸಿ ಮಂಡೆ ಚೊಪ್ಪುಂಡು ಪೂರ ಒಪ್ಪುಂಡು ಟೆನ್ಷನ್ ಮಾತ್ರ
ಪೂರ ಬುಡ್ದು ಸೀದಲ್ಲಕಂದು ಬಲೆ ಬಲೆ ಕಮ್ ಟು ಕಲ್ಲಾಪು ಹಬೀಬಿ ಕಮ್ ಟು ಕಲ್ಲಾಪು ಅತ್ ಪಗೆಲ್ಡ್ ಅಂತೂ ಶೋಕ್ದ ಪ್ಲೇಸ್ ಕಾಲಿಗೆ ಇಟ್ಲ ಬರು ಹಾ ಪಗೆಲ್ಡ್ ಅಂತೂ ಶೋಕ್ದ ಪ್ಲೇಸ್ ಬಯ್ಯಾನಗ ಹಿಡ್ದು ಶೋಕ್ದ ಪ್ಲೇಸ್ ತೋಲಿ ಬೇಬಿ ಕೇರ್ ರೂಮ್ ಉಂಡು ಮುಲ್ಪ ಜೋಕ್ಲೆಗಾದ್ ಮಹಿಳೆಯರಿಗಾದ್ಲಾತೆ ಎಲ್ಲೆಲ್ಲಿ ಜೋಕ್ಲೆಲ್ಲ ನಿಕ್ಲೆ ಬೇಬಿ ಕೇರ್ ರೂಮ್ ಉಂಡು ಸೊ ಐಕ್ಲ ತೊಂದರೆ ಜಾಮೇಟ್ ನಿಕ್ಲೆಗ್ ಪ್ರಾರ್ಥನಾ ಕೊಟ್ಟಿದ್ದು ಮೇಲ್ ಆ್ಯಂಡ್ ಫೀಮೇಲ್ ಸಪರೇಟ್ ಅದು ಸೊ ಆ ಎಂಡ್ ಪಾಯಿಂಟ್ ನಿಕ್ಲೆಗ್ ವಾಶ್ರೂಮ್ ಕ್ಲೀನ್ ಆದ್ ಹೈಜೀನ್ ಆದ್ ಮೇಂಟೈನ್ ಮಾಡಿದ್ರೆ ಹೋದ್ ಬತ್ತೆ ಉಲೈ ಬಾರಿ ಶೋಕ್ ಬಿರಿಯಾನಿ ಲೆಕ್ಕ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಅಂಚತ್ ಹೈ ಅಂಡ ಮಾತಲ್ಲಿ ಟಾಯ್ಲೆಟ್ ಗೆ ಸ್ಪೆಸಿಫಿಕ್ ಆದ ಆದ್ಯತೆ ಗೊತ್ತು ಒಂದು ನೈಟ್ ಲೈಟ್ ಪೂರ ಬಾರ್ದು ಫಸ್ಟ್ ಫ್ಲೋರ್ ಉಂಡು ಓ ಒಂದು ಓಪನ್ ವ್ಯೂ ಮತ್ತೆ ಏನಾರ ವೆಂಡಿಂಗ್ ಮಿಷಿನ್ ಟ್ರೈ ಮಾಡ್ತಾರೆ 10 ರೂಪಾಯಿ